ಸೊ ಫ್ರೆಂಡ್ಸ್, ನಮ್ಮ ಚಾನೆಲ್ ಓವಂಡಲ ಭಾರತ ವಿಡಿಯೋ ಜಾಸ್ತಿ ವ್ಯೂಸ್ ಬೈದಿಜಿ 10 20 30 ಜನ 50 ವ್ಯೂಸ್ ಉಂಟುದನು ಅತನ 100 ವ್ಯೂಸ್ ಉಂಟುದನು. ಸೊ ನಮ್ಮ ಎನ್ನಿದಪ್ಪ ಅವು ಕಂಪ್ಲೀಟ್ ಡೆಡ್ ಆತನ ಬಂದು ಎನ್ನಿದಪ್ಪ ವಿಡಿಯೋ ಅವು ಡೆಡ್ ಆದು ಪೂಜಿ. ಸೊ ನಮ್ಮ ಅವೇನು ಬಿರ ಅವೇನು ಒಂಚೂರು ವ್ಯೂಸ್ ಬರ್ಲಾಕ ಮನ್ಕೊಳ್ಳಿ ಕೆಲವೊಂಜಿ ನಮ್ಮ ಟೈಟಲ್ ಚೇಂಜ್ ಮಂತದ್ದು, ತಮ್ನೇಲ್ ಬೊಕ್ಕ ಹ್ಯಾಶ್ ಟ್ಯಾಗ್ ಪಾಡ್ದು ಅಂಚಿನ ಟ್ಯಾಗ್ಸ್ ಪೂರ ಚೇಂಜ್ ಮಂತದ್ದು. ನಮ್ಮ ಅವೇನೊಂಜಿ ಬಿರ ಅಟ್ರಾಕ್ಟ್ ಮಂತದ್ದು ಸೇವ್ ಮಂತಂದಂಡ ಐಕ ಕೂಡ ವ್ಯೂಸ್ ಬರ್ಪನೆ ಚಾನ್ಸಸ್ ಉಂಟು. ಸೊ ಇನ್ನಿತ ವಿಡಿಯೋ ನಾವೇನು ಎಂಚ ಮನ್ಕೊಂಡು ಪಂಡು ಪೂರ ನಿಕ್ಲೆ ತುಜ್ಪಾವೆ ಅಂಚೆನೆ ನಮ್ಮ ಐ ಕಾರ್ಡ್ ಎಂಚ ಪಾಡುನು, ಎಂಡ್ ಸ್ಕ್ರೀನ್ ಎಂಚ ಪಾಡುನು, ఒక ಪ್ಲೇ ಲಿಸ್ಟ್ ಎಂಚ ಕ್ರಿಯೇಟ್ ಮಾಡ್ಕೊಂಡು ತೋರಿಸ್ಪಾವೆ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಹೆಲ್ಪ್ ಆಗ ಚಾನ್ಸ್ ಉಂಟು. ಒಂಜಿ ನಿಕ್ಲೆ ಹೊಸತು ಯೂಟ್ಯೂಬರ್ ನಕ್ಲ ಆದಿತ್ತಂದಲ್ಲ ನಿಕ್ಲೆಗ್ ಹೆಲ್ಪ್ ಆಪುನು. ಇತ್ತ ನಿಕ್ಲೆಗ್ ಸ್ಕ್ರೀನ್ ರೆಕಾರ್ಡ್ ತೋರಿಸ್ಪಾವೆ ಎಂಚಿನ ಚೇಂಜಸ್ ಮನ್ಪುಗ ನಮ್ಮ ದಾದ ಎಂಚ ಮನ್ಪುನಿ ಪಂಡಿದೆ. ಸೊ ಎನ್ನ ಒಂಜಿ ಹೋಂಡದ ಪರಾತ ವಿಡಿಯೋ ಅಂತ ತೊಂದಿದ್ದೆ ಇನ್ನೊಂದು ಕ್ಲಿಕ್ ಮನ್ಪುಗ ಎಡಿಟ್ ಬಟನ್ ಹೋದು ನಾನು ದಿ ಮೋಸ್ಟ್ ಎಕ್ಸ್ಟ್ರಾವೆಂಟ್ ಫೌಂಟೈನ್ ಶೋ ಎವರ್ ಕ್ರಿಯೇಟೆಡ್ ಬರುತ್ತೆ. ಅವಿನಿತ ನಮ್ಮ ಚೇಂಜ್ ಮಾಡ್ಬೇಕು. ಒಂದಕ್ಕೆ ಜಾಸ್ತಿ ವ್ಯೂಸ್ ಬೈಕಿ ಬೇಕಾದ ಚೇಂಜಸ್ ಮಾಡ್ಪಾಡ್ವೆ. ದುಬೈ ಮಾಲ್ ಫೌಂಟೈನ್ ಶೋ 2026 ಟೈಟಲ್ ನಿಕ್ಲೆ ಚಾರ್ಜ್ ಬಿಟ್ಟು ಚೆಕ್ ಮಾಡ್ಕೊಳ್ಳಿ. ನಿಕ್ಲೆ ಓನ್ ಬರೆಯಬಹುದು. ದುಬೈ ಮಾಲ್ ಫೌಂಟೈನ್ ಶೋ 2026 ವರ್ಲ್ಡ್ಸ್ ಲಾರ್ಜೆಸ್ಟ್ ಡಾನ್ಸಿಂಗ್ ಫೌಂಟೈನ್ ಅಂತ ಬರ್ತದೆ. ಸೊ ಯಾನು ಇನ್ನೇನು ಮಾಡ್ಬೋದು ಬುರ್ಜ್ ಖಲೀಫಾ ವ್ಯೂಸ್ ಏನು ಕಾಪಿ ಮಾಡ್ಬೇಕು ಇಂಕೊಂದು ಶೋಕ್ ತೋಜೊಂದು. ಸೊ ನಿಕ್ಲೆ ಚಾರ್ಜ್ ಪೀರಿಯಡ್ ನಿಕ್ಲೆ ಗೋಡ್ತಿಲಕ್ಕ ನಿಕ್ಲು ಯೂಸ್ ಮಾಡ್ಕೊಳ್ಳಿ. ಅವೇನು ಪೂರ ಒಂಚೂರು ಟ್ರೈ ಮಾಡ್ಬೋದು. ಸೊ ಒಂದೇನು ಡಿಲೀಟ್ ಮಾಡ್ತದೆ ಮೂಲ ಕಾಪಿ ಮಾಡ್ಬೋಗ. ಸೊ ಮೂಲು ಕೀವರ್ಡ್ ಪಾಡೋಡಕ್ಕೆ ಯಾನು ಮೂಲು ಕೆಲವು ಪಾಡ್ದೆ ನಮ್ಮ ಹ್ಯಾಶ್ ಟ್ಯಾಗ್ಸ್ ಅವೇನು ಪೂರ ಡಿಲೀಟ್ ಮಾಡ್ಬೇಕು. ಹೊಸತೆ ಹ್ಯಾಶ್ ಟ್ಯಾಗ್ಸ್ ಕೇನ್ಗ ಈತ್ ನಂಗೆ ಕೀವರ್ಡ್ಸ್ ಕೊರ್ಪುಂಡು ನಂಗೆ ಪೂರ ಪಾಡೋಡು ಜೀವಂತ ಎಟ್ಟೆ ಕೀವರ್ಡ್ಸ್ ಅಂತೂದು ಪಾಡೋಡು ಯಾವ ಮೂಜಿ ಕೀವರ್ಡ್ಸ್ ಪಾಂಡ ಯಾವ ಹ್ಯಾಶ್ ಟ್ಯಾಗ್ಸ್ ಪಾಂಡ ನಮ್ಮ ಓ ಟೈಟಲ್ ಕೇಂಡ ಐತನೆ ಹ್ಯಾಶ್ ಟ್ಯಾಗ್ಸ್ ಲವ್ ಕೊರ್ಪುಂಡು ನಂಗೆ ಹೋಗ್ಬೋಡು ನಮ್ಮ ಪಾಡ್ದು ಬಿಡ್ ಆಟ ಬೊಕ್ಕ ನಮಕ್ಕೆ ಕ್ರಿಯೇಟ್ ಮಂತಲ್ಲ ಪಾಡೋಲಿ ಇತ್ತ ನಂಗೆ ಟೈಮ್ ಒರಿಪೇರ ಬೋರ್ಡ್ ಆದ್ರೆ ನಮ್ಮ ಇಂಚ ಮನ್ಪುಡು ಅಂಡ ನಂಗೆ ಮಸ್ತ್ ಟೈಮ್ ಒರಿ ಉಂಟು. ಸೊ ಯಾನೊಂದೇನೆ ಕಾಪಿ ಪೇಸ್ಟ್ ಮಾಡ್ತೆ. ಸೊ ನಂಗೆ ಕಾಪಿ ಪೇಸ್ಟ್ ಮಾಡ್ತಾರೆ ಆಗ್ಬೋದು. ಸೊ ಡಿಸ್ಕ್ರಿಪ್ಷನ್ ಏನು ಅವೇನಿದ್ದಿppe ತುಂಬ ಪಾಡ್ದಿನಿ ಅವಳ ಏನು ಚಾರ್ಜ್ ಜಿಬಿಟ್ಟು ತಂದಿನಿ ಅಂಚೆನೆ ನಮ್ಮ ಬಾಕಿ ಪೂರ ಸೆಟ್ಟಿಂಗ್ಸ್ ಓಕೆ. ಇನ್ನು ಮೂಜಿ ನಾಲೇನು ಚೇಂಜ್ ಮಾಡ್ತಿದ್ದೆ ನಮ್ಮ ಟ್ಯಾಕ್ಸ್ ಎಲ್ಲ ಚೇಂಜ್ ಮಾಡ್ಕೊಳ್ಳಿ. ಬಟ್ ಟ್ಯಾಕ್ಸ್ ಎಂಕ್ ಏನೋ ಆಲ್ರೆಡಿ ಅವು ಪಾಡ್ದೆ ಕರೆಕ್ಟ್ ಉಂಡು. ಸೊ ಏನು ಚೇಂಜ್ ಮಾಡ್ತಾರೆ ಹೋಗ್ತೀವಿ ನಿಕ್ಲೆಗೋಲ್ಲ ಐಟ್ ಚೇಂಜ್ ಮಾಡ್ಕೊಂಡು ಬೋರ್ಡ್ ಇತ್ತು ನನ್ನ ನಿಕ್ಳು ಚೇಂಜ್ ಮಾಡ್ತಿಲ್ಲ ಪಾಡೋಲಿ. ಸೊ ಟ್ರೈ ಮಾಡ್ಕೊಳ್ಳಿ ಓಕೆ. ಐದು ಬೊಕ್ಕ ನಿಕ್ಲೆಗೆ ಎಂಡ್ ಸ್ಕ್ರೀನ್ ಎಂಚ ಪಾಡು ತೋರಿಸ್ಪಾವೆ. ಇಟ್ಟು ಎಂಡ್ ಸ್ಕ್ರೀನ್ಗೆ ಮೂಲು ಅಪ್ಲೋಡ್ ಮಾಡ್ಕೊಂಡು ನಿಕ್ಲೆಗೆ ಸಬ್ ಟೈಟಲ್ ಎಂಡ್ ಸ್ಕ್ರೀನ್ ಪೂರ ಉಂಡು. ಎಂಡ್ ಸ್ಕ್ರೀನ್ಗೆ ಹೋದು ಕ್ಲಿಕ್ ಮಾಡ್ಬೋದು. ಕ್ಲಿಕ್ ಮಾಡ್ಕೊಂಡಾಗ ಇಂಚಿನ ಒಂದು ಪೇಜ್ ಓಪನ್ ಆಗ್ಬೋದು. ಸೊ ನಿಕ್ಲೆಗ್ ಎರಡು ಮೂಜಿ 4 ಆಪ್ಷನ್ ಉಂಡು, 5 ಆಪ್ಷನ್ ಉಂಡು, 6 ಆಪ್ಷನ್ ಉಂಡು ಟೋಟಲ್. ಫಸ್ಟ್ ಆಪ್ಷನ್ ನಿಕ್ಲೆಗ್ ಮಾತಲ್ಲ ನಿಕ್ಲು ಸೆಲೆಕ್ಟ್ ಮಾಡ್ಕೊಳ್ಳಿ. ಇನ್ನೇನು ಕ್ಲಿಕ್ ಮಾಡ್ತದ್ದು ವಿಡಿಯೋ ಸೆಲೆಕ್ಟ್ ಮಾಡ್ಕೊಳ್ಳಿ, ಪ್ಲೇ ಲಿಸ್ಟ್ ಸೆಲೆಕ್ಟ್ ಮಾಡ್ಕೊಳ್ಳಿ. ಇನ್ನೇನು ಸೆಲೆಕ್ಟ್ ಮಾಡ್ತಾ ಮೂಲ ಒಂಜಿ ವಿಡಿಯೋ ಬರ್ಕೊಂಡು ಬೊಕ್ಕ ಒಂಜಿ ನೆಟ್ ನಿಕ್ಲ ಫೋಟೋ ಬರ್ಕೊಂಡು ಮೂಲ ಅಂಚನೆ ಒಂಜಿ ಪ್ಲೇ ಲಿಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಅಂದು ಒಂಜಿ ಸಬ್ಸ್ಕ್ರೈಬ್ ಫೋಟೋ ಬೊಕ್ಕ ಒಂಜಿ ಪ್ಲೇ ಲಿಸ್ಟ್ ಬರ್ಕೊಂಡು ಮುಲ್ಪ ರೆಡ್ ವಿಡಿಯೋಸ್ ಬರ್ಕೊಂಡು ಬೋರ್ಡ್ ಅಂದ ನಿಕ್ಲು ಒಂದೇನು ಸೆಲೆಕ್ಟ್ ಮಾಡ್ತಾಂಡ ಇಂಚ ರೆಡ್ ವಿಡಿಯೋ ಬರ್ಕೊಂಡು ಒವೇನ ನಿಕ್ಲೆ ಸೆಲೆಕ್ಟ್ ಮಾಡ್ಕೊಳ್ಳಿ. ಯಾನಿತ್ತೆ ಯಾನ್ ಏಪಲ ಸೆಲೆಕ್ಟ್ ಮಾಡಿ ಬಂದೇನು ಒಂಜಿ ವಿಡಿಯೋ ಒಂಜಿ ಪ್ಲೇ ಲಿಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್. ಸೊ ಒಂದೇನು ಸೆಲೆಕ್ಟ್ ಮಾಡ್ಕೊಂಡು ನಿಕ್ಲು ಇಂಚ ಬರ್ಕೊಂಡು ಸಬ್ಸ್ಕ್ರೈಬ್ ಬಟನ್ ಇಂಚೆನೆ ಬರ್ಕೊಂಡು ನಿಕ್ಲು ಆಲ್ರೆಡಿ ನಿಕ್ಲು ಫೋಟೋ ಸೇವ್ ಮತ್ತೆ ಅವೇ ಬರ್ಕೊಂಡು. ಸೊ ಮೂಲು ನಿಕ್ಲೆಗ್ ಆಪ್ಷನ್ ಬರ್ಕೊಂಡು ಇಂಚ ಒಂದೇನು ಕ್ಲಿಕ್ ಮಾಡ್ತಾಂಡ ಮೋಸ್ಟ್ ರೀಸೆಂಟ್ ಅಪ್ಲೋಡ್ ಒಂದು ಬರ್ಕೊಂಡು ಒಂದೇನು ಕ್ಲಿಕ್ ಮಾಡ್ಕೊಳ್ಳಿ. ಲೇಟೆಸ್ಟ್ ಅಪ್ಲೋಡ್ ಆತಿನ ವಿಡಿಯೋ ತನ್ನಾತಿಗೆ ಬರ್ಕೊಂಡು ಬೆಸ್ಟ್ ವ್ಯೂವರ್ ಅಂದು ಕ್ಲಿಕ್ ಮಾಡ್ತಾಡ ಅವು ಬರ್ಕೊಂಡು ಬೊಕ್ಕ ಚೂಸ್ ಸ್ಪೆಸಿಫಿಕ್ ವಿಡಿಯೋ ನಿಕ್ಲೆಗೆ ಚೂಸ್ ಮಾಡ್ತಾರೆ ಚೂಸ್ ಮಾಡ್ಕೊಳ್ಳಿ. ಈ ವಿಡಿಯೋ ನಿಂಚ ಕ್ಲಿಕ್ ಮಾಡ್ತಾಡ ನಿಕ್ಲೆಗೆ ಓಪನ್ ಆಗ್ಬೋದು. ಒಂದೆರಡು ಓ ವಿಡಿಯೋ ಪಾಡ್ಗ ನಿಕ್ಲು ಯೋಚನೆ ಆಗ್ಬೋದು. ಸೊ ಯೋಚನೆ ಮಾಡ್ತಾರೆ ಇಂಚ ಯಾನಂತ ದುಂಬುದ ವಿಡಿಯೋ ಪಾಡಿದೆ ಅಂಡ್ ಅವು ಅಂತ ಓಲ್ಡ್ ವಿಡಿಯೋ ಐಟಿ ಅನ್ನು ಈ ವಿಡಿಯೋ ಕ್ಲಿಕ್ ಮಾಡ್ಬೇಕು. ಸೊ ಈ ವಿಡಿಯೋ ನಿಕ್ಲೆಗೆ ಲಾಸ್ಟ್ ಈ ವಿಡಿಯೋ ಎಂಡ್ ಆಯ್ತು ಬರ್ಬೋದು. ಸೊ ಅವೇನು ಕ್ಲಿಕ್ ಕೊರಲ್ಲ ಆ ವಿಡಿಯೋ ಓಪನ್ ಆಗ್ಬೋದು. ఒక ಮುಲ್ಪ ಪ್ಲೇ ಲಿಸ್ಟ್ ಉಂಟು. ಸೊ ಪ್ಲೇ ಲಿಸ್ಟ್ ಗೆ ನಿಕ್ಲು నేను ಕ್ಲಿಕ್ ಮಾಡ್ತೆ ಸತಿಗೆ ಮೂಲಂಜಿ ಜಾಗ ಓಪನ್ ಆಪುಡು. ಸೊ ಪ್ಲೇ ಲಿಸ್ಟ್ ಕಾಣ್ತದೆ. ಇನ್ನೇ ನಿಕ್ಲು ಕ್ಲಿಕ್ ಕೊರದಾಗ ನಿಕ್ಲೆಗೆ ಮುಲ್ಪ ಏತ್ ಪ್ಲೇ ಲಿಸ್ಟ್ ನಿಕ್ಲು ಕ್ರಿಯೇಟ್ ಮಾಡ್ತಿದ್ರೆ ಅವು ಪೂರ ಪೂರ. ಸೊ ಯಾನಿತ್ತೆ ಒಂಜಿ ಓಂಡಲ ಟೆಂಪಲ್ ಟೂರ್ಸ್ ಒಂದು ಪ್ಲೇ ಲಿಸ್ಟ್ ಮಂತೈತೆ ಒಂದು ಪೂರ ಒಂದೇತ ಲೈವ್ ಅವು ಬರ್ಚಿ ఒక ಕಿಚನ್ ಉಂಡು ಇಲ್ಲಿ 15 ವಿಡಿಯೋಸ್ ಅವು ತುಂಬ ಪಾರ್ದೆ. ಸೊ ಒಂದೇನು ಕ್ಲಿಕ್ ಮಾಡ್ತಾರೆ. ಸೊ ಒಂದು ಇತ್ತ ರೆಡ್ ಬರ್ತದೆ. ಸೊ ಈ ವಿಡಿಯೋಸ್ ಎಂಡ್ ಆಯ್ರಾಗ ನಿಕ್ಲೆಗೆ ಎದುರು ಬರ್ಬೋದು. ನಿಕ್ಲು ತೂದು ಪರ ಎನ್ನ ವಿಡಿಯೋ ಕಡೆ ಮುಟ್ಟ ತೂತಾರದ್ನ ನಿಕ್ಲು ತೂದು ಪರ ಲಾಸ್ಟ್ 20 ಸೆಕೆಂಡ್ ಒಂದು ರೆಡ್ ವಿಡಿಯೋ ಬರ್ಬೋದು. ಒಂಜಿ ವೇಳೆ ನೀವು ತೂತು ಜಾಗ ಈ ವಿಡಿಯೋ ಕಡೆ ಮುಟ್ಟ ತೂಲೆ ಅಪ್ಪ ನೀವು ಕ್ಲಿಕ್ ಮಾಡ್ತಲ್ಲ ತೂಲೆ ಈ ವಿಡಿಯೋಗೆ ಹೋಗ್ಕೊಂಡು ಪ್ಲೇ ಲಿಸ್ಟ್ ಕ್ಲಿಕ್ ಮಾಡ್ತಾರೆ ಪ್ಲೇ ಲಿಸ್ಟ್ ಹೋಗ್ಕೊಂಡು ಒಂಜಿ ವೇಳೆ ಈ ಬಟನ್ ಎನ್ನ ಫೋಟೋನ್ ಕ್ಲಿಕ್ ಮಾಡ್ತಾರೆ ಎನ್ನ ಸಬ್ಸ್ಕ್ರೈಬ್ ಬಟನ್ ಅಡೆ ಹೋಗಿ. ಸೊ ಒಂದು ಮೂಜಿ ಆಯ್ ಬೊಕ್ಕ ನಮ್ಮ ಸೇವ್ ಕೊರೋ ಅಡೆ ಅವು ಸೇವ್ ಐದು ಬೊಕ್ಕ ಇಂದು ಐ ಕಾರ್ಡ್ಸ್ ಒಂದು ಪುಂಡು. ಸೊ ಐ ಕಾರ್ಡ್ಸ್ ದಾದ ಪಂಡ ಐ ಕಾರ್ಡ್ಸ್ ನಮ್ಮ ಒಂಜಿ ಒವ್ವೊಂಡಲ ವಿಷಯದ ಬಗ್ಗೆ ಪಾತರೊಂದು ಉಪ್ಪುತ್ತೆ. ಇತ ಯಾನ್ ತಮ್ನೇಲ್ದ ಬಗ್ಗೆ ಪಾತರೊಂದು ಉಪ್ಪೆ ತಮ್ನೇಲ್ದ ಬಗ್ಗೆ ಪಾತರೊಂದು ಉಪ್ಪುನಾಗ ಯಾನ್ ಪಂಪೆ ತಮ್ನೇಲ್ ಎಂಚ ಮನ್ಪುಣು ಪಂಡದು ಎನ್ನ ಚಾನೆಲ್ ಒಂದು ವಿಡಿಯೋ ಉಂಡು ಅವೇನು ತೂಲೆ ನಿಕುಲು ಐತ ಲಿಂಕ್ ಯಾನ ಐ ಬಟನ್ ಕೊರ್ಪೆ ಪಂದಿಂಚ ಕೈದೆರ್ ಇಂಚ ತೋಚ್ಪ. ಸೊ ಸೇಮ್ ಟೈಮ್ ಅಲ್ಪ ನಮ್ಮ ಸೆಟ್ ಮಂತದಿ ಆ ಟೈಮಿಂಗ್ ಬರೀದಿ ಓಡು ಆ ಟೈಮ್ ನಮ್ಮ ಪಂತ ಅಂದ್ ಅವೇ ಟೈಮಿಂಗ್ ನಮ್ಮ ಅಲ್ಪ ಅವಳು ಎಡಿಟ್ ಮನ್ಪುನಾಗ ಸೆಟ್ ಮನ್ಪೋಡು ಐ ಕಾರ್ಡ್ ಓ ವಿಡಿಯೋ ಅಟ್ಯಾಚ್ ಮನ್ಪೋಣ ಅದನ್ನ
ಇಂಚ ಅಟ್ಯಾಚ್ ಮಾಡ್ಕೊಂಡು ಅಂತ ತೋಚ್ಪಾವೆ ನೀನು ಕ್ಲಿಕ್ ಕೊರ್ನಾಗ ಇತ್ತ ನಮ್ಮ ಮೂಲು ಒಂದು ಉಂಟು ಆಲ್ರೆಡಿ ಈತ್ ವಿಡಿಯೋದ ಡ್ಯೂರೇಷನ್ ಉಂಟು. ಸೊ ನಂಗೆ ಇನ್ನು ಒಲ್ಪಲ ಅಟ್ಯಾಚ್ ಮಾಡ್ಕೊಳ್ಳಿ ಒಂಜಿ ಐ ಕಾರ್ಡ್ 2-3 ಐ ಕಾರ್ಡ್ಲ ಪಾಡೊಲಿ ಬಟ್ ಆತ್ ಎಡ್ಡೆ ಹಾಪುಜಿ ಒಂಜಿ ಓಲಂಡಲ ಪಾಡ್ನ ಎಡ್ಡೆ 2-3 ಪಾಡ್ನ ಜನಕ್ಲೆ ಗಡಿ ಗಡಿ ಬೆತ್ತ ಬೆತ್ತ ವಿಡಿಯೋ ಪುರ ಎದುರು ಬಣ್ಣಗ ಬೊಕ್ಕ ಬೆಚ್ಚ ಯಾರ ಚಾನ್ಸ್ ಉಂಟು. ಸೊ ಅಂಚ ಅದು ನಮ್ಮ ಒಂಜಿ ಪಾಡ್ದು ಓಲಂಡಲ ಮೂಲ್ ಕ್ಲಿಕ್ ಮಾಡ್ಪೆ ಮೂಲ್ ಕ್ಲಿಕ್ ಮಾಡ್ತದೆ ಇಂಚ ಕ್ಲಿಕ್ ಮಾಡ್ಪೆ ಐದು ಬೊಕ್ಕ ಮೂಲು ನಮ್ಮ ತುಲಿ ಮೂಲ ಅಂಚೆನೆ ಉಂಟು ವಿಡಿಯೋ ಉಂಟು ಪ್ಲೇ ಲಿಸ್ಟ್ ಉಂಟು ಚಾನೆಲ್ ಲಿಂಕ್ ನಮ್ಮ ದಾದಲ ಪಾಡೋಲಿ ಒಂಜ ವಿಡಿಯೋ ಪಾಡೋಲಿ ಅದನ್ನ ಪ್ಲೇ ಲಿಸ್ಟ್ ಪಾಡೋಲಿ ಅದನ್ನ ಚಾನೆಲ್ ದ ಪಾಡೋಲಿ ಅದನ್ನ ಲಿಂಕ್ ದಲ್ಲ ಪಾಡೋಲಿ. ಸೊ ಯಾನ್ ವಿಡಿಯೋ ಒಂದು ಕ್ಲಿಕ್ ಮಾಡ್ಪೆ ಮುಲ್ಪ ಯಾನು ತಮ್ನೇಲ್ ದ ಒಂದು ವಿಡಿಯೋ ಪಾಡು ತಮ್ನೇಲ್ ದಂದೆ ಟತ್ತು ಓಕೆ ಬೊಕ್ಕ ದುಬೈ ಗ್ಲೋಬಲ್ ವಿಲೇಜ್ ಒಂದು ಪಾಡು. ಸೊ ಈ ವಿಡಿಯೋ ಒಂದು ಮೂರು ಸೆಟ್ ಆಗಿ ನನ್ನ ಇತ್ತ ವಿಡಿಯೋ ಬರ್ರೆ ಅನಾಗ ಹೌದು ಸಾರಿ ನಮ್ಮ ಐ ಕಾರ್ಡ್ ಎಂಚ ಬರ್ಕೊಂಡು ತೋಚ್ಪಾವೆ ಪ್ಲೇ ಮಾಡ್ತದೆ ತುಲೆ ಇತ್ತ ಯಾನು ಅವು ಕಪ್ಪುದ ಮೂಲು ಬ್ಲಾಕ್ ತೋಜೊಂದು ಮೂಲು ಮೂಲು ಇತ್ತ ಯಾನ್ ಅಟ್ಯಾಚ್ ಮಂತದೈತೆ ಅವು ಬರ್ತೇನೆ ಮೂಲು ಐ ಬಟನ್ ಉಂಟು ಗ್ಲೋಬಲ್ ವಿಲೇಜ್ ಅಂತ. ಸೊ ಇಡೆ ಮುಟ್ಟ ತೂನಗ ಏರೆ ಗಂಟಲ ಒಂದು ಮನಸ್ಸಾಣ ಹೌದಾದ ತೂಕ ಬಂದನಗ ಅವೇನ್ ಕ್ಲಿಕ್ ಮಾಡ್ಕೊಳ್ಳಿ. ಸೊ ನಮ್ಮ ಒಂಜೆ ದಿನ 2-3 ಬತ್ತನ ಬಂಗ ಬೊಕ್ಕ ಒಂತೆ ನಮ್ಮ ಏಪಲ ದಿನ ಒಂತೆ ಪಿರದಿ ಹೊಡಿ ಅನಿಗೆ ತುಷ್ಪಾರ ಪಡೋದು ಮುಲ್ಪದಿಯೇ ಒಂಚೂರು ಲಾಸ್ಟ್ ದಾನಗ ದಿಂದ ಎಡ್ಡೆ ದಾಯ ಪಂಡದಂಡ ಇದನ್ನ ನಡೂಟ ಅನಗ ಒಂಚೂರು ಜನಕ್ಲು ಒಂಚೂರಡಲ್ ದುಮ್ ಪೋಯ್ಬಕ್ಕ ಬತ್ತನೆಡ್ಡೆ ಜಿನಕ್ಲು ಸುರುಟೆ ಅವೇನೆ ತೂದು ಸೀದಾ ಐಕ್ಯ ಪೋಯ್ಡಬಕ್ಕ ಈ ವಿಡಿಯೋ ತೂಪಿಜಿರ ಲೈಕ್ ಬೋಡಂದ್ರ. ಸೊ ನಮ್ಮ ವ್ಯೂ ಡ್ಯೂರೇಷನ್ ಕಮ್ಮಿ ಆಗುತ್ತೆ. ಸೊ ನಮ್ಮ ಏಪಲ ಅವಿನ ಸೆಟ್ ಮಾಡ್ಕೊಳ್ಳೋದು ಒಂದು ಐನಾದ್ರು ಪಿರ ವಿಡಿಯೋದ ಡ್ಯೂರೇಷನ್ ಏತು ತೂದು ಒಂದು 5 ನಿಮಿಷದ ಬೊಕ್ಕ ಮೀನ್ ಸೆಟ್ ಮಾಡ್ತಂದ್ರೆ ಅಟ್ಟೆ ಎನ್ನ ಪ್ರಕಾರ. ಸೊ ಅವು ಅಣ್ಣದೆ ಬೊಕ್ಕ ಅಡಿ ನಮ್ಮ ಸೇವ್ ಕೊಡು. ಸೊ ನಮ್ಮ ವಿಡಿಯೋ ನಡತೊಂದು ಪುನಗ ಒಂಜಿ ಮಿತ್ ಪಾಪ ಪಾಪುಂಡು ಅವೇನಕ್ಲೆ ಕ್ಲಿಕ್ ಮಾಡ್ತದೆ ಆ ವಿಡಿಯೋ ಅಂತ ಯಾರ. ಸೊ ಕೆಲವರಿಗೆ ಒಂಜಿ ಪ್ಲೇ ಲಿಸ್ಟ್ ಮಾಡ್ಕೊಂಡು ಡೌಟ್ ಇತ್ತು ಎಂಚ ಪಂಡದೆ. ಸೊ ಯಾನ್ ಪ್ಲೇ ಲಿಸ್ಟ್ ಮಾಡ್ಕೊಂಡು ತೋಚ್ಪಾವೆ. ಸೊ ಕ್ರಿಯೇಟ್ ಬಟನ್ ಕ್ಲಿಯರ್ ಪೋದು ಮುಲ್ಪ ಕ್ರಿಯೇಟ್ ಪ್ಲೇ ಲಿಸ್ಟ್ ಒಂದು ನ್ಯೂ ಪ್ಲೇ ಲಿಸ್ಟ್ ಒಂದು. ಸೊ ಅವೇನು ಕ್ಲಿಕ್ ಮಾಡ್ತೇನೆ ನಾನು ಸ್ವಲ್ಪ ಓಪನ್ ಹಾಕೊಂಡು ಒಂಜಿ ಟೈಟಲ್ ಪಾಡೋಡು ದಾದಂಡಲ ನಾನು ಆಲ್ರೆಡಿ ಇಂದ ವಿಡಿಯೋ ಬಂತದೆ ದುಂಬು ಬಟ್ ಒಂದೆಟ್ಟು ತೂಪಿನಕ್ಲೆ ಒಂಚೂರು ಗೊತ್ತು ಜನಕ್ಲೆ ಕ್ಲಿಯರ್ ಆಡೋದು ಮಂತೊಂದಿಲ್ಲ. ಟೈಟಲ್ ಯಾನ್ ಮುಲ್ಪ ದಾದ ಬರೆಪೆ ನವೀನ್ 2026 ಅಂತ ಬರೆಪೆ. ಸೊ ಡಿಸ್ಕ್ರಿಪ್ಷನ್ ದಾಲ ಬರೆಯೋಡಿಂದಿ ಅಂಚ ಆಲ್ ಬ್ಲಾಗ್ಸ್ ಅಂದೆಲ್ಲ ಬರೆಯೋಡಿ ಆಲ್ ಬ್ಲಾಗ್ಸ್ ಇನ್ 2026. ಸೊ ಒಂದೇನು ಪಬ್ಲಿಕ್ ಟೈಟಲ್ ಅಂಡ್ ಡಿಸ್ಕ್ರಿಪ್ಷನ್ ಲ್ಯಾಂಗ್ವೇಜ್ ನಮ್ಮ ಸೆಟ್ ಮಾಡ್ಕೊಡು ನಾನು ಕನ್ನಡನೇ ಸೆಟ್ ಮಾಡ್ತೆ ಕನ್ನಡ ಬರ್ತೇನೆ. ಆ್ಯಡ್ ವಿಡಿಯೋಸ್ ಅಂತ ಬರ್ಕೊಂಡು ಸೊ ಆ್ಯಡ್ ವಿಡಿಯೋಸ್ ನಿಕ್ಲೆ ಓವು ಪಾಡ್ರೆ ಉಂಟು ಮಾತ ವಿಡಿಯೋಸ್ ನಿಕ್ಲೆ ಸೆಲೆಕ್ಟ್ ಮಾಡ್ಕೊಂಡು ನಿಕ್ಲೆ ಓವು ಬೋಡ್ತು ನಾವು ಲೈವ್ ಪಾಡ್ರೆ ಲೈವ್ ವಿಡಿಯೋ ಪಾಡ್ರೆ ವಿಡಿಯೋ ಯಾನೊಂಜಿ ಒಂಜಿ ಬೋಡ್ಚಿಂದು ರೆಡ್ ಮೂಜಿ ವಿಡಿಯೋ ಪಾಡ್ಬೇಕು ಯಾವಾಗ ನನ್ನ ಆಲ್ರೆಡಿ ಪ್ಲೇ ಲಿಸ್ಟ್ ಉಂಟು ಯಾನು ನಿಕ್ಲೆ ತುಷ್ಪಾರ ಬೋರ್ಡ್ ಅದ್ರ ಮಾಡ್ಕೊಂಡು. ಸೊ ಅಲ್ಪ ಡನ್ ಮಂತ ಡನ್ ಮಂತದ್ದು ಕ್ರಿಯೇಟ್ ಕೊಡು ಅವಾಗ ಪ್ಲೇ ಲಿಸ್ಟ್ ಅವ ಸರಿ ಮುಲ್ಪತ್ತುಂಡು ನಿಕ್ಲ ಪ್ಲೇ ಲಿಸ್ಟ್ ಮುಲ್ ಬರ್ಕೊಂಡು ಪ್ಲೇ ಲಿಸ್ಟ್ ಎನ್ನ ಈ ಪ್ಲೇ ಲಿಸ್ಟ್ ಮೂಜಿ ವಿಡಿಯೋಸ್ ಉಂಟು. ಇತ್ತ ನಿಕ್ಲು ಹೋಮ್ ಪೋಯಡ ಚಾನೆಲ್ ಡ್ಯಾಶ್ ಬೋರ್ಡ್ ಪೋಯಡ ಇತ್ತ ನಿಕ್ಲು ಡ್ಯಾಶ್ ಬೋರ್ಡ್ ತಿರ್ತು ಕಂಟೆಂಟ್ ಒಂದು ಕಂಟೆಂಟ್ ಪೇಜ್ ಬತ್ತಡ ಕಂಟೆಂಟ್ ಪೇಜ್ ನಿಕ್ಲ ವಿಡಿಯೋಸ್ ಶಾರ್ಟ್ಸ್ ಲೈವ್ ಪೋಸ್ಟ್ ಪ್ಲೇ ಲಿಸ್ಟ್ ಉಂಡು. ಈ ಪ್ಲೇ ಲಿಸ್ಟ್ ಕ್ಲಿಕ್ ಮಾಡ್ತಾಡ ನಿಕ್ಲೆ ಮುಲ್ಪ ಏತ ಪ್ಲೇ ಲಿಸ್ಟ್ ಮಾತಾಡ ಪೂರ ತೋಜಿ ಯಾನ್ ತುಲಿ ನಿಕ್ಲೆ ಇತ್ತೊಂಜಿ ಮಂತಿನ ನವೀನ್ 2026 ಮೂಲು ಉಂಡು ಇನ್ನು ಪ್ಲೇ ಲಿಸ್ಟ್ ಒಂಜಿ ಇಂದೆಟ್ಟು ತುಯರ್ಕೊಂಡ ಮೂಜಿ ವಿಡಿಯೋ ಉಂಡು ಖಾಲಿ ಮೂಲು ತೆಚ್ಕೊಂಡು ಮೂಜಿ ವಿಡಿಯೋ ಉಂಡು ಅದಕ್ಕೆ ಟ್ರಾವೆಲ್ ಬ್ಲಾಗ್ಸ್ ಒಂದು ಆಲ್ರೆಡಿ ಒಂದು ಪ್ಲೇ ಲಿಸ್ಟ್ ಉಂಡು ನಾನು ಇತ್ತಾನೆ ಎಂದೇನೆ ಅನಿತ್ತು ಕ್ಯಾನ್ಸಲ್ ಮಾಡ್ತಾರೆ. ಸೊ ಮೂಲು 52 ವಿಡಿಯೋ ಉಂಟು. ಸೊ ಈ ಪ್ಲೇ ಲಿಸ್ಟ್ ವ್ಯೂಸ್ ಬರ್ಕೊಂಡು ನಿಕ್ಲೆ ತೋಲಿ ಮೂಲ 547 ವ್ಯೂಸ್ ಬೈದನು 450 ವ್ಯೂಸ್ ಬೈದನು ಕೆಲವು ಒಂಜೆಟ್ಟು ಅಂಚ ಬರೋಂಡು. ಸೊ ಅವೇನು ತೂದು ಏರೆಗ್ಲ ವಿಡಿಯೋ ತೂಯಡ ಐತ ವ್ಯೂಸ್ ಬೇತನ ಕೌಂಟ್ ಲಾಪುನ ಮೂಲು ವ್ಯೂಸ್ ಒಂದು ಬರ್ಕೊಂಡು ಓಕೆನೆ. ಸೊ ನಿಕ್ಲೆ ಗೊರ್ಚಿಂದ ಮೂಲು ಪಬ್ಲಿಕ್ ಇತ್ತೇನೆ ಒಂದುಲ ಬರ್ಕೊಂಡು ಎಡಿಟಿಂಗ್ ಹೋದು ಪ್ರೈವೇಟ್ ಲದಿ ಓಡಿ ಅನ್ಲಿಸ್ಟೆಡ್ ಲದಿ ಓಡಿ ಲದಿ ಓಡಿ. ಸೊ ಯಾನ್ ಅವೇನು ಪ್ರೈವೇಟ್ ಅನ್ಲಿಸ್ಟೆಡ್ ಮಾಡ್ಬೇಕು ಒಂದಿತ್ತೆ ಪಬ್ಲಿಕ್ ಉಂಟು. ಸೊ ನಿಕ್ಕುಲು ಅಂಚೆನೆ ಪ್ಲೇ ಲಿಸ್ಟ್ ಮಂತ ಬಿಡ್ಲಿ ದಯಪಂಡ ಒಂದಿಟ್ಟು ಪ್ಲೇ ಲಿಸ್ಟ್ ಮಾಡ್ಕೊಂಡು ದಾದ ಉಪಕಾರ ಉಂಟು ಬಂಡ ಒಂತ ವ್ಯೂಸ್ ಜಾಸ್ತಿ ಆಪನ ಚಾನ್ಸಸ್ ಉಪ್ಪುಂಡು ದಯಪಂಡ ನನ್ನ ಒರಿ ಒಂಜಿ ನಮ್ಮ ವಿಡಿಯೋ ತೂಪೇರು ವಿಡಿಯೋ ತೂದು ಅಕ್ಲು ಎಂಡ್ ಅನಗ ಹೋಮ್ ಪೇಜ್ ಮೀನು ಬತ್ತದ ತೂಪೇರು ನನ್ನ ಪ್ಲೇ ಲಿಸ್ಟ್ ತೂಯರ ಟ್ರೈ ಮಾಡ್ತಾರೆ ದಾದ ಉಂಡಿ ಮನ ಪ್ಲೇ ಲಿಸ್ಟ್. ಸೊ ಪ್ಲೇ ಲಿಸ್ಟ್ ಎಡ್ಡೆ ವಿಡಿಯೋ ತುಂಡಕ ಹಾಕ್ಲಿಕ್ಕೆ ಪೂರ ತೂಕ ಅಂತ ಹಾಕು. ಸೊ ಒಂಜಿ ವಿಡಿಯೋ ತುಂಡ ಕೊಡೊಂಜಿ ವಿಡಿಯೋ ಬರ್ಕೊಂಡು ಅಂಚೆ ಏತ್ ಪ್ಲೇ ಲಿಸ್ಟ್ ಉಂಡ ಪೂರ ಹಾಕ್ಲಿಕ್ಕೆ ರೆಕಮೆಂಡ್ ಒಂದು ಕೊಂಜಿ ವೇಳೆ ನಿಕ್ಲಿಗೆ ಏನಾರ ಸಪೋರ್ಟ್ ಮಾಡ್ಕೋರಿ ಇತ್ತು ನಿಕ್ಲ ವಾಚ್ ಅವರ್ ಕಂಪ್ಲೀಟ್ ಆಗ್ತಿದ್ವಿ ವಾಚ್ ಅವರ್ ಕಂಪ್ಲೀಟ್ ಆಯ್ತು ಏನಾರ ಸಪೋರ್ಟ್ ಮಾಡ್ಕೋರಿ ಅಂತ ನಿಕ್ಲಿಗೆ ಹಾಕ್ಲಿಕ್ಕೆ ರಿಕ್ವೆಸ್ಟ್ ಅನ್ಕೊಂಡು ಏನೊಂಜಿ ಪ್ಲೇ ಲಿಸ್ಟ್ ವಾಂದಿಲ್ಲ ಮರ ವಾಂದಿ ಅಡ್ಡೆ ವಾಚ್ ಅವರ್ ಬರ್ಕೊಂಡು ಬಂದದ್ದು. ಸೊ ಐಟ್ ನಿಕ್ಲ ವಾಚ್ ಅವರ್ ಬೇಗ ಗೇನ್ ಆಪು ಪಂಡ ನಿಕುಲಿತೆ ಒಂಜಿ ವೇಳೆ ಅప్పుడు ವಿಡಿಯೋ ತೂಯಿಜೆ ಅಲ್ಲ ಒಂಜಿ ಫ್ರೆಂಡ್ಸ್ ನ ಕುಳಿತೆ ಆಲ್ರೆಡಿ ವಿಡಿಯೋ ಅವರ ತೂದು ಬೇರೆ ಬಟ್ ನಿಕ್ಲ ಅಕ್ಲೆ ಪಂಡಾರ ನಿಕ್ಲ ಒಂಜಿ 2-3 ಸತಿ ಅನ್ನ ವಾಚ್ ವೀಕ್ಲಿ ಒಂಜಿ 2 ಸತಿ ಅನ್ನ ಪ್ಲೇ ಲಿಸ್ಟ್ ತೂಳೆ ಒಂಜಿ 5 ವಿಡಿಯೋ ಪ್ಲೇ ಲಿಸ್ಟ್ ಅವಿನ 5 ವಿಡಿಯೋ ನ ತೂಳೆ ಪಂಡಟ ಸ್ವಲ್ಪ ದೂರ ಇತ್ತಿನ ಫ್ರೆಂಡ್ ನಕ್ಲ ಪಂಡಟ ಅಕ್ಲ ತುಯ್ಯಡ್ಡ ನಿಕ್ಲೆಗೆ ಗ್ಯಾರಂಟಿ ವಾಚ್ ಅವರ್ ಕಂಪ್ಲೀಟ್ ಆಪು ಒಂಜಿ ವಾಚ್ ಅವರ್ ಆಯ್ ಬೊಕ್ಕ ಮೊನಟೈಸ್ ಆಯ್ ಬೊಕ್ಕಲ್ಲ ಒಂಜಿ ವೇಳೆ ಅಂಚೆನೆ ತೂಂಡ ನಿಕ್ಲೆಗೆ ಪೇಮೆಂಟ್ ಜಾಸ್ತಿ ಆಪಿನ ಚಾನ್ಸಸ್ ಉಂಟು. ಸೊ ಇದು ಪ್ಲೇ ಲಿಸ್ಟ್ ಒಂಜಿ ಮಹತ್ವ. ಸೊ ನಿಕುಲು ಹೊಸ ವಿಡಿಯೋ ಮಲ್ತು ಪಾಡೊಂದು ಇತ್ತಿನ ಒಟ್ಟಿಗೆ
ಅಂಚೆನೆ ಬರತ್ತ ವಿಡಿಯೋಗಳ ಒಯ್ ಪೂರ ವ್ಯೂಸ್ ಇಜ್ಜ ಆ ವ್ಯೂಸ್ ಇಜ್ಜಂದಿನ ವಿಡಿಯೋ ಇತ್ತೆ ಪಂಡಿಲಕ್ಕನೆ ಪೂರ ಮಂತದ್ ನಿಕುಲು ಸೇವ್ ಮಲ್ಪಲೆ ಐಕ್ಲ ಜಾಸ್ತಿ ವ್ಯೂಸ್ ಬರ್ತಿನ ಚಾನ್ಸಸ್ ಉಪ್ಪುಡು. ಈ ವಿಡಿಯೋ ನಿಕ್ಲೆಗ್ ಹೆಲ್ಪ್ ಆಗಿತ್ತು ನಂಡ ಒಂದೆಟ್ ನಿಕುಲ್ ಗಾದಂಡ ಕಲ್ತದ್ ಇತ್ತರಂದ ಒಂದು ಕಾಮೆಂಟ್ ಮಾಡ್ಲಿ. ಇಂಚಿನನೆ ಯೂಟ್ಯೂಬ್ ದ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಗೆ ಬೋಡಾದ್ರ ಎನ್ನ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನಗೆ ಹೊಸ ವಿಡಿಯೋ ತಿಕ್ಕಗ 18 ವಿಡಿಯೋ ಮಲ್ತೊಂದೇ ಇಪ್ಪಲೆ.